ಓಕೆ ಬಾರಿ ಲೈಕ್ ದ ಪರ್ಫಾರ್ಮೆನ್ಸ್ ತು ಕನಿಕ್ಲ ಪರ್ಫಾರ್ಮೆನ್ಸ್ಗೆ ನಮ್ಮನ್ನ ಜಡ್ಜಸ್ ನಕ್ಲೆ ಎಂಚ ಕಮೆಂಟ್ಸ್ ಕೊರ್ಪೇರ್ ಪಂಡದು ಸೊ ಫಸ್ಟ್ ನಮ್ಮ ಕೆನ್ಗ ಶಿವಶರಣ್ ಸರ್ ಎಂಕ್ ನೆಟ್ ಕಾಮಿಡಿ ದಾಲ ತೋಜಿ ಒಂಜಿ ರಡ್ಡ್ ಪಾಯಿಂಟ್ ಬುಡ್ನ ಒಂಜಿ ಬಸ್ಡ್ ಬಾಲ್ ಉಡುಪಿಗೆ ಪೋಪಿನ ಬೊಕ ಒಂಜಿ ಮಾಮಿ ಸುತ್ತು ಬತ್ತದು ಮಾಮಿಗೆ ಬಂಜಿ ಬರ್ಪಿನ ಒಂದೊಂಜಿ ರಡ್ಡ್ ಜೋಕ್ ಬುಡ್ನ ಬೇತೆ ಓಲಾ ನಿಖಲ್ನ ಇನ್ಕ್ಲೂಡಿಂಗ್ ಅವು ಹೋಮ್ ಸ್ಟೇದ ಬರ್ಡೇನ ಪದ್ನಲ್ಲ ಅವು ಆತ್ ಕ್ಯಾಚಪ್ ಆಯ್ಜಿ ಒಂದು ಪ್ಲೇ ಪೋಂಡು ಬಟ್ ಕಾಮಿಡಿ ವಾಸ್ ಲ್ಯಾಕಿಂಗ್ ಒಲ್ಲ ಆತ ಜಾಸ್ತಿ ಕಾಮಿಡಿ ತೋಜಿ ಅಂದ ಒಂಚೂರು ಆ್ಯಕ್ಷನ್ ಕಾಮಿಡಿ ಇತ್ತಂದು ಇರ್ನ ಬಾಡಿ ತೋಜಿ ಅಪವನ ಬೊಕೊಂಜಿ ಇರು ಒಂಜಿ ರೈಮಿಂಗ್ ಮಂತ ಪಂಡರತೆ ಅವು ಇರು ಪೊಯ್ಸತಿ ಅವು ಪೊಣ್ಣನೆ ಡಿಸ್ಕ್ರೈಬ್ ಅಂತಿಲ್ಲಕನೆ ಒಂಜಿ ರಡ್ಡ್ ಬುಡ್ನದ ಹೋಲ್ ಪ್ಲೇ ವಾಸ್ ಬಿಟ್ ಒಂಜಿ ನಾಟಕದ ಲೆಕ್ಕ ಪೋಂಡು ಬೋರ್ ಪನ್ಪುಜಿ ನಾಟಕದ ಲೆಕ್ಕ ಪೋಂಡು ಮಾತ್ರ ಕಾಮಿಡಿ ಇತ್ತುಜಿ ಥ್ಯಾಂಕ್ ಯು ಇತ್ತೆ ವಿಜಯನಾಥ್ ಸರ್ ಪಂಡೆ ಮುಂಜಂತಲ ಆ್ಯಕ್ಟಿಂಗ್ ಲಾಯ್ಕ್ ಇತ್ತು ನಿಕಲ್ನ ಕ್ಯಾರೆಕ್ಟರ್ ತುಂಡಗನೆ ನಿಕಲ್ ಕಾಮಿಡಿ ಲೆಕ್ಕ ಚೋಜೋರು ಶಿವಣ್ಣ ಬಂದ್ಲಕ್ಕೆ ಪಂಚಸ್ ಕಮ್ಮಿ ಇತ್ತು ಒಂದೊಂದು ಕಾಮಿಡಿ ಶೋ ಥೀಮಿಡ್ ಪಂಚಸ್ ಮಸ್ತ್ ಪಾಡೋಡು ಫೈನಲ್ ರೌಂಡ್ ಬಂದಾಗ ಮೇನ್ ಪಾಯಿಂಟ್ಸ್ ಬಂದಾಗ ಜನಕ್ಕೆ ತೆಲ್ಪೋಡು ಅವು ಇತ್ತಿದ್ದ ಆಯ್ಕೊಂಜಿ ಶೋ ಬರ್ಪುಚ್ಚಿ ಓವರಾಲ್ ಶೋ ಪನ್ನಾಗ ಏನು ಪನ್ಪೆ ಬಿರಿಯಾನಿ ಲಾಯ್ಕ್ ಇತ್ತು ಮಾತ್ರ ರೇಟ್ ಉಪ್ಪು ಕಮ್ಮಿ ಇತ್ತು ಅಂಚ ಟೇಸ್ಟ್ ಆಗ ಅಂಚ ಅದು ನೆಕ್ಸ್ಟ್ ಟೈಮ್ ನಿಕಲು ಸೆಲೆಕ್ಟ್ ಅಂಡ ನಿಕಲು ಒಂಚೂರು ಪಂಚಸ್ ಕಾನ್ಸರ್ಟ್ ಅನ್ಪಲೆ ಅವೇ ಥ್ಯಾಂಕ್ ಯು ವೆರಿ ಮಚ್ ಓಕೆ ಥ್ಯಾಂಕ್ ಯು ಜಡ್ಜಸ್ ದಯಾನಂದ್ ಆ್ಯಂಡ್ ಟೀಮ್ ಓಕೆ ನಾನು ದುಂಬುದ ರೌಂಡ್ಗೆ ಸೆಲೆಕ್ಟ್ ಆಯ್ಡ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ದು ಮಾತಿರಲ್ಲ ತೆಲಿಪಾವಡು ಪಣದಕ್ಕೆ ಏನೊಂದಲ್ಲ ಆ್ಯಂಡ್ ಆಲ್ ದಿ ಬೆಸ್ಟ್